ಅಣ್ಣ ಕಂತೋಜಿ ದಾದನ್ ರೀತಿಯಿಂದ ಕೊರ್ಲೆ ಅಂದಂದ್ ಇಂಚಿನಕ್ಲನ ಏತೋ ತೂತೆ ₹100 ಗ್ಲಾಸ್ ಪಾಡೊಂದು ಬರ್ಪಿನಿ ಕಂತೋಜ್ ಅಂತ ಪನ್ಪುನು ಕಾಸು ಮಲ್ಪುನು. ಅಣ್ಣ ಅವನ್ ಚತ್ತಣ್ಣ ಅಣ್ಣ ಈ ರೀತಿ ಪೊರ್ಲು ಇರತ್ತೆ ಹೀರಾಂಡ ಕೊರ್ಲೆ ಉಂಟು ಇತ್ತ ಕನ್ಫರ್ಮ್ ಅಣ್ಣ ನೀ ಕಂತೋಜಿ. ಇನ್ನಿತಾನೆ ಟೇಸ್ಟ್ ಉಂಟು ಡಿಫ್ರೆಂಟ್ ಉಂಟು. ಈರತ ಪನ್ನಿ ಇಲ್ಲಡಿ ಇಳಿತ ಉಪದ್ರ ಜೋರುಂಡು ನುಪ್ಪುಗು ಎಲಿಪಾಸನ ಪಾರ್ದು ಕೊರು ಬಂದು ಖತಮ್ ಅವು ಎಲಿಕ್ ದಿಯರೆ ಪನ್ನಿ ಎಲಿತ ಉಪ್ಪದ್ರ ಅಂಡಲ್ಲ ಮಾರೆ ಮುಕ್ಕುಲ್ನ ಉಪ್ಪದ್ರ ಗಂಜಿ ಪಾರ್ದು ಕೆರಿಯರು ಕಾಂಡ್ರೆ ಹುಟ್ಟಿಲು. ಯಾಚಿ ಯಾಚಿ ಅಮ್ಮಿ ಕಾಲ್ ಮಾಡ್ತಂದಲ್ಲ ಅಲ್ಲಿಯ ಇನ್ನೇ ತುಂಬುದಿಲ್ಲ ಅವರ್ ಜಪ್ಪು ಜಪ್ಪು ತೂಕದು. ಹಲೋ ಹಲೋ ಇಂಚೆಲ್ಲ ಯಾನು ಹುಷಾರುಲ್ಲ ದಾನೆ ಕಾಲ್ ಮಾಡ್ತೀನಿ. ಇಂಚನೆ ಕಾಲ್ ಮಾಡ್ತೀನಿ ಏಪತ್ತು ಉಂಡಲ್ಲ ನಿನ್ನನ್ನೇ ನೆನಪು ನನ್ನ ಮರೆಕ ಪಂಡ ಅವಳ ಒಂದಿಜ್ಜಿ ಅಂದ ಓಲ್ಲ ಯಾ ನಾಲ್ನೆತ್ತ ಡೆಲಿವರಿಗೆ ಅಮ್ಮನಿಲ್ಲಗ ಬೈದೆ. ದಾದನ ಸಾವು ಗೊತ್ತಾ ಒಂದಿದ್ಯಾ ದಾದನ ಗಾಡಿ ಸ್ಟಾರ್ಟ್ ಒಂದಿಜ್ಜಿ ಪಿಟ್ಟರ್ ತೂಜೋಡ ಅಂತ ರೇಡಿಯೇಟರ್ ಬೆಚ್ಚಾತು ನೀರು ಕಾಣಲ್ಲ ಕನಪೆ ಕನಪೆ ಹಿಂದೆ ನೀರು ಒಂದು ಪಿಟ್ಟರ್ ತೋಜಾಡ ಹಾಕೊಂಡು ದೂರ ಈಪ ಈಲೊಂಜಿ ಫ್ರೆಂಡಾ ಏ ಅಂಚ ಪನರ್ಚಿಯ ಈ ಅನ್ನ ಜೀವ ಇತ್ತು ಲೆಕ್ಕ ನಿನ್ನೊಟ್ಟಿಗೆ ನಾನು ಯಾಪಲ ಉಪ್ಪೆ ಈ ಓಲ್ ಪೋಂಡಲ್ಲ ಯಾನ್ ಬರ್ಪೆ ಯಾನ್ ಸೈಯರ್ ಬಂದಲ್ಲ ಸರಿ ಪೋದುವಲ್ಲ ಎಂಕೊಂತ ಬೇಲೆ ಉಂಡು ಎಲ್ಲ ತಿಕ್ವೆ ಆನಿ ಅದಂಡಲ್ಲು ಆಯ್ಡ ಆನಿಯ ಪಂತ್ಯಾನು ಆ ಪೊಣ್ಣು ಬೊಡ್ಚಿ ಅಲ್ಲಿ ಸರಿ ಇಜ್ಜಲ್ ಪಂದು ಇಂಬೆ ನಮ್ಮ ಪಾತ್ರಕ್ಕೆ ಏನಂದೆ ಅಲ್ಲಿ ಲವ್ ಮಲ್ತೆ ಇತ್ತೆ ಅಲ್ಲಿ ಮೋಸ ಮಲ್ತು ಪೋಯಲ್ ಪಂದು ಜ್ಯೂಸ್ ಉಡು ವಿಸ ಪಾರ್ದು ಸೈಯರ ರೆಡಿ ಆತಿ ಐಕ ಮೊದ ದಾಯಿಗೆ ಸೈಪುನು ನಮ್ಮ ಇಜ್ಜನ ಇಜ್ಜಿ ನಮ್ಮ ಉಪ್ಪು ಜಾಯ ಉಪ್ಪು ದಾನೆ ಜ್ಯೂಸ್ ಉಡು ವಿಸ ಪಾರ್ದಿನ ಗೊತ್ತಿಜ್ಜಂಡೆ ಯಾನ್ ಅರ್ಧ ಪರಿಯ ಈಲ ಇತ್ತೆ ಅರ್ಧ ಪರಿಯ ಯಾಚೆ ಎದುರ್ದಿಲ್ಲದ ಯೋಗೀಶನ್ ಇತ್ತಾರತ ಅಂದ್ರೆ ಆ ತೀರಿಯರು ಆರ್ ತೀರ್ಥ ಇರ್ಬೇಕು ಅವ್ರನ್ನ ಬಾಡಿದ ಪಾರ್ಟ್ ಮಾತ್ರ ದಾನ ಮಾಡ್ತೀವಿ ಅಂದ ಯಾನ್ಲ ಸೈತಿ ಬೊಕ್ಕ ಯಾನ್ ಕಣ್ಣು ದಾನ ಕೊರಡೊಂದುಲ್ಲೆ ಓವೇನು ಕಣ್ಣು ಉಲೇಡೊಂಜಿ ಗಂಟೆ ತೋಜುನ ಒಂದು ಐಟ್ 8 ಗಂಟೆ ಅಂಡೆ ಭದ್ರಾಡರ ಅಲ್ಪ ಒಂಜಿ ಗಾಡಿ ಉಂಡತ ಆ ಗಾಡಿದ ನಂಬರ್ ತೂದು ಬಂದು ಅಲ್ಪ ಗಾಡಿ ಉಂಡ ಈ ಸೈತಿ ಬೊಕ ಕಣ್ಣನ್ನು ದಾನ ಕೊರ್ಪಿನ ಎತ್ತು ಜೋಕ್ಲೆ ಗೋಲಿ ಗೊಬ್ಬರ ಕೊರೋಳಿ ದಾನ ಯಾರುಂಡ అని కిడ్నీ దాన కొండెంచ అని ಒಂದೊಂಜಿ 4 ಪೀಸ್ ಮಲ್ಕೊರು ದಾನೆ ಆಜಿ ಪೀಸ್ ಮಲ್ತನ ತಿನ್ಪು ಜನ ಇಜಿಜಿ 4 ಪೀಸ್ ಯಾರು ಜಾಸ್ತಿ ತಿನ್ಪುಜಿ ಡಯಟ್ ಉಡುಲ್ಲೆ అని ನಿಂದೊಂಜಿ ವಿಷಯ ಪಂಡ್ರಿತ್ತಿಂಡ್ಯ ದಾದಪನ್ ಒಂಜಿ ಗುಡ್ ನ್ಯೂಸ್ ಉಂಡು ಒಂಜಿ ಬ್ಯಾಡ್ ನ್ಯೂಸ್ ಉಂಡು ಓ ಪನ್ನಡು ಲೈಫ್ ಇಡೆ ಮುಟ್ಟ ಎಡ್ಡೆ ವಿಷಯ ಪಂತಾನ ಇತ್ತೆ ಒಂಜಿ ಗುಡ್ ನ್ಯೂಸ್ ಪನ್ ಗುಡ್ ನ್ಯೂಸ್ ಅವ
ಈ ಒಂಜಿ ವರ್ಷದ ಒಂಜಿ ಪೊಣ್ಣು ಒಂದ್ ಸೈಡ್ ಅದು ಲವ್ ಮಲ್ತೊಂದಿತ್ತ ಅವೇ ಬಸ್ ಪೋನಾಗ ನೀನು ಒಂತೆ ತೆಲ್ತೊಂದಿತ್ತಲ್ಲ ಈ ಪಣೊಂದಿತ್ತ ಪ್ರಿಯಾ ಹಾ ಆಲಿನಿ ತಿಕ್ಕದಿತ್ತಲ್ಲ ಅದಕ್ಕೆ ಆಲ್ ಪಂಡಾಲ್ ಮುಲ್ಪ ಮುಟ್ಟದ ಪಾರ್ಕ್ ಉಂಡತ್ತ ಅಡೆಗ ಆಲ್ ಬರ್ಪಾಲಿಗೆ ಈಲ ಅಡೆಗ ಪೋಡಿಗೆ ದಾಯಿಗೆ ಅಲೆಗ್ ನಿಂದ ಇಷ್ಟೊಂದಿಗೆ ಆಲಿಕ್ ಪ್ರಪೋಸ್ ಮಲ್ಪೋಲಿಗೆ ನೀ ಅಂದ ಹಾ ಇನಿಮಿನಿ ಪೋಯ್ಜಿಂಡ ಆಲಿಕ್ ಲೈಫ್ ಪುಡ್ ತಿಕ್ಕುದು ಜಾಲಿಗೆ ದಯಪಂಡ ಆಲ್ನ ಪೊಪ್ಪಮ್ಮ ಒಂಜಿ ಆನ್ ತೂತೆರಿಗೆ ಎಲ್ಲ ಎಂಗೇಜ್ಮೆಂಟಿಗೆ ಇಜ್ಜಿ ನಾನು ಇತ್ತರೆ ಪೋಪೆ ಉಂತುಂತು ಬ್ಯಾಡ್ ನ್ಯೂಸ್ ಉಂಡತ್ತ ತಾದು ದಾದ ಪಂಡ ಒಂದು ಅಲ್ಲಿ ಒಂಜಿ ವಾರ ದುಂಬೆ ಪಂದಿತ್ತಲ್ ಎಂಕ್ ನಿಂದ ಪಂಡ್ರೆ ಮರತ್ತೇನೆ